ನಮಸ್ಕಾರ ಮಾತಿರಗ್ಲ. ಇನಿ ಸಂಡೆ ಕೆಲವರಿಗೂ ಸಂಡೆ ಪಂಡ ಅವು ರೆಸ್ಟ್ ಮನ್ಪುನ ದಿನ. ನನ್ನ ಕೆಲವರಿಗೂ ಫ್ಯಾಮಿಲಿ ದೊಟ್ಟಿಗೂ ಟೈಮ್ ಸ್ಪೆಂಡ್ ಮನ್ಪುನ ದಿನ. ನನಲ ಕೆಲವರಿಗೂ ಇಲ್ಲಲ್ದಾದಂಡಲ ಸ್ಪೆಷಲ್ ಅಡಿಗೆ ಮಂತದ್ದು ತಿನ್ಪುನ ದಿನ. ನಿಕ್ಲಿಕ್ ಸಂಡೆ ಪಂಡ ದಾದ ಎಂಕ್ ತೆರೆಪಾಲೆ. ಸೊ ಇನಿ ಎಂಕಲ್ದಾದ ಸ್ಪೆಷಲ್ ಅಡಿಗೆ ಮಂತೊಂದಿಲ್ಲ ಅಂದು ಯಾರ್ ನಿಕ್ಲೊಟ್ಟಿಗೂ ಶೇರ್ ಮನ್ಪುವೆ. ಸ್ವಾತಿ ಒಂಜಿ ಸ್ಪೆಷಲ್ ಕಬಾಬ್ ಮನ್ಪುವೆರು. ಅವು ಚಿಕನ್ ಗ್ರೀನ್ ಕಬಾಬ್. ನೇಕಾರ್ ಒವ್ವೇ ರೀತಿದ ಪಿದೈತಿಕ್ಕುನ ಕಬಾಬ್ ಮಸಾಲಲ್ಲ ಯೂಸ್ ಮನ್ಪುಜೆರು. ಕಿಚನ್ ಯೂಶುವಲಿ ಇಪ್ಪುನ ಕೆಲವು ಇಂಗ್ರೀಡಿಯೆಂಟ್ಸ್ ಪಾರ್ದು ಮಸ್ತ್ ರುಚಿ ಆಯ್ನ ಗ್ರೀನ್ ಕಬಾಬ್ ಮನ್ಪುವೆರು. ಆರ್ ಗ್ರೀನ್ ಕಬಾಬ್ ಎಂಚ ಮನ್ಪುವೆರಿಂದ ಯಾನಿನ ನೆಕ್ಲಿಕ್ ತೋಜವೆ. ಇತ್ತೆ ಮುಲ್ಪ 1 kg ಕಬಾಬ್ ಪೀಸನ್ ಎಡ್ಡೆ ಕ್ಲೀನ್ ಮಂತದಿ ಒಂದೇರು. ನನ್ನ ಮಸಾಲ ರೆಡಿ ಮನ್ಪೆರಿಗು ದಾದ ಪೂರ ಇಂಗ್ರೀಡಿಯೆಂಟ್ಸ್ ಪಾಡೊಂದುಲ್ಲೆರಂದು ತೂಕ. ಶುರುಕು ಒಂಜಿ ಮಿಕ್ಸಿ ಜಾರುಗು ರಡ್ಡು ಕಾಯಿ ಮುಂಚೆ ಪಾಡೊಂದುಲ್ಲೆರು. ನಿಕ್ಲೆ ಖಾರ ಜಾಸ್ತಿ ಪೋಡಣ ಜಾಸ್ತಿ ಮುಂಚಿಲ ಪಾಡೊಲಿ. ಬೊಕ 1 ಇಂಚಿದಾತು ಶುಂಠಿಲ ಒಂಜಿ 10-15 ಪೀಸ್ ಬೆಳ್ಳುಳ್ಳಿಲ ಪಾಡಿರು. ನನ ಮುಲ್ಪ ರಡ್ಡು ಕಪ್ಪುದಾತು ಎಡ್ಡೆ ಕ್ಲೀನ್ ಮಂತದು ಕಟ್ಟು ಮಂತದು ದೀತಿನ ಕೊತ್ತಂಬರಿ ಸೊಪ್ಪುಲ ಅರ್ಧ ಕಪ್ಪುದಾತು ಪುದೀನ ಸೊಪ್ಪುಲ್ನ ಪಾಡೊಂದುಲ್ಲೆರು. ವಾಯ್ದ್ ಬೊಕ್ಕ ಒಂತೆ ಕಜಿಪುಗ ಪಾಡುನ ಪುಳಿ ಬೊಕ್ಕ ಒಂಜಿ ಇಡೀ ತೆತ್ತಿ ಪಾರ್ದು ಚೂರು ಪಂಡ ಕಡೆಯರಿಗೆ ಏತ್ ನೀರು ಬೋಡ ಆತ ನೀರು ಪಾರ್ದು ಕಡೆ ಹೊಂದಲ್ಲೇರು. ನನ ಮುಲ್ಪ ಒಂಜಿ ಮಿಕ್ಸಿಂಗ್ ಬೌಲ್ಗ್ 1 ಚಮಚದಾತ ಮಂಜಲ್ದ ಪುಡಿ ಪಾಡೊಂದುಲ್ಲೆರು. ಬೊಕ್ಕ 1 ಚಮಚದಾತ ಗರಂ ಮಸಾಲಲ ಕಡೆದೀತಿನ ಮಸಾಲಲ್ನ ಪಾರ್ದು ಮಿಕ್ಸ್ ಮಂತೊಂದುಲ್ಲೆರು. ಇತ್ತೈಕ್ ಈತ್ ಬೋಡು ಆತ ಪೊಡಿ ಉಪ್ಪನ್ ಪಾಡ್ವೆರು. ನಿಖಿಲ್ ಕಲ್ಲುಪ್ಪು ಪಾಡು ನಾಡ ಮಸಾಲ ಕಡೆನಗನೆ ಪಾಡಿನ ಎಡ್ಡೆ. ಬೊಕ್ಕೈಕ್ 1 ಚಮಚದಾತು ಎಡ್ಡೆ ಮುಂಚಿದ ಪುಡಿ ಪಾಡೋಡು. ಅಂದುಲ ಅಂಚನೆ ಖಾರ ಈತ್ ಬೋಡು ಆತು ತೂದು ಪಾಡೋಣ ಆಪುಂಡು. ಒರ ಮಸಾಲನ್ ಸರಿಯಾದ ಮಿಕ್ಸ್ ಮಂತೊಂದು ಇತ್ತೆ ಕ್ಲೀನ್ ಮಂತದೀತನ ಕೋರಿದ ಪೀಸನ ಒಂತೆ ಪಾರ್ದು ಎಡ್ಡೆ ಮಿಕ್ಸ್ ಮಂತೊಂದುಲ್ಲೆರು. ಮಸಾಲಟ್ ಮಿಕ್ಸ್ ಆತಿನ ಕೋರಿ ಒಂಜಿ 30 ನಿಮಿಷ ಆಡಲ ಮ್ಯಾರಿನೇಟ್ ಆಯ್ರೆಗ್ ಬುಡೋಡು ಆಪುಂಡು. ಐಕ್ ಸ್ವಾತಿ ಮುಲ್ಪ ಮಿಕ್ಸ್ ಮಂತದ ರೀತಿನ ಕೋರಿದ ಪೀಸನ ಫ್ರಿಡ್ಜ್ ಇಡ್ದಿ ಒಂದುಲ್ಲೆರು. ನನ್ನ ನುಂಗೆಲ್ ಮೀನ್ದ ಸಾರು ಮನ್ಪೆರೆಗಂದು ಮುಲ್ಪ 1 ಕಪ್ಪುದಾತು ಲದ್ದನದ ಬಿತ್ತನ ದೆಕ್ಕದು ಒಂಜಿ ಬಿಸಲ್ ಇಡು ಬೇಯರದಿ ಒಂದುಲ್ಲೆರು. ನಿಕ್ಲಿಗೆ ಬೇಗ ಬೇಯೋಡಂದೆತ್ತಂಡ ಕುಕ್ಕರ್ಗ್ ಪಾರ್ದಲ ಬೋಡಣ ಬೇಯ್ಪಾವಲಿ. ಸಾರುಗ್ ಮುಲ್ಪ ಸ್ವಾತಿ ಅಡೆ ಮೀನ್ ಪಾಡೊಂದುಲ್ಲೆರು. ನೆಕ್ ಅಡವು ಮೀನಲ್ಲ ಪನ್ಪೆರು. ಮರಿಯಲಟ್ಟು ಚೂರು ಬರ್ಸ ಬನ್ನಗ ಕೆಲವು ಸತಿ ಫ್ರೆಶ್ ಮೀನು ತಿಕ್ಕೆರೆಗ್ ಕಷ್ಟ ಇಪ್ಪುಂಡು. ಐಕ್ ನಮ್ಮ ನುಂಗೆಲ್ ಮೀನ್ ಪತ್ತೊಂಬತ್ತದು ದೀಪ. ಮರಿಯಲಟ್ಟು ಪೂರ ಕಜಪು ಮನ್ಪೆರೆಗ್ ಎಡ್ಡೆ ಆಪುಂಡು. ಅಡವು ಮೀನದ ತಾರೆ ಬೀಲ ದೆತ್ತದು ಬಂಜದಲ್ಪ ಕ್ಲೀನ್ ಮಂತದು 2-3 ಸತಿ ಎಡ್ಡೆ ನೀರಿಡು ತೆಕ್ಕದು ಒಂತೆ ಪೊರ್ತು ಬೊದುಲೆರೆಗ್ ಒಂದುಲ್ಲೆರು. ಬೊಕ್ಕ 1 ನೀರುಳ್ಳಿಲ 1 ಟೊಮೆಟೊಲ್ಲ ಎಲ್ಲಿಗಾದ ಕಟ್ಟು ಮಂತು ದೀವೊಂದೆತ್ತೆರು. ನೇನು ಬೇಯೊಂದುಪ್ಪುನ ಲತ್ತನದ ಬಿತ್ತುಗ ಪಾರ್ದು ಒಂತೆ ಕಲ್ಲುಪ್ಪುಲ್ನ ಪಾರ್ದು ಬೇಯ್ಪ ಒಂದುಲ್ಲೆರು. ನನ್ನ ಸಾರು ಮನ್ಪುನ ಮಸಾಲೆಗ್ ದಾದಪುರ ಪಾಡೊಂದುಲ್ಲೆರಂದು ತೂಕ. ಒಂಜಿ ಮಿಕ್ಸಿ ಜಾರ್ಗ್ 3 ಚಮಚದಾತು ಫ್ರೈ ಮಂತದನ ಕೊತ್ತಂಬರಿ, 1 ಚಿಟಿಕೆದಾತು ಫ್ರೈ ಮಂತದನ ಮೆತ್ತೆ, ಅರ್ಧ ಚಮಚದಾತು ಜೀರಿಗೆ, ಒಂತೆ ಪುಳಿ, ಅರ್ಧ ನೀರುಳ್ಳಿ, ಒಂಜಿ 5 ಪೀಸ್ದಾತು ಬೆಳ್ಳುಳ್ಳಿ, 7 ಎನ್ಮ ಫ್ರೈ ಮಂತದೀತನ ಕೆಂಪುದ ಮುಂಚಿ, ರಡ್ಡು ಪುಂಡಿದಾತು ಪೆರೆದೀತನ ತಾರೈ, ಬೊಕ್ಕ ಕಡೆಯರಿಗೆ ಏತ್ ಬೋಡು ಆತ ನೀರು ಪಾರ್ದು ಕಡೆ ಒಂದುಲ್ಲೆರು. ಇತ್ತೆ ಕಡೆದೀತಿನ ಮಸಾಲನ ಬೆಯ್ಯೊಂದುಪ್ಪುನ ಲತ್ತನದ ಬಿತ್ತುಗ ಪಾಡ್ದು ಬೊಕ್ಕ 1 ಚಮಚದಾತ ಮಂಜಲ್ದ ಪುಡಿಲ್ಲ ಮಸಾಲೆಗ್ ಪಾಡೊಂದುಲ್ಲೆರು. ನನ ಒಂಚೂರು ಎಡ್ಡೆ ಮಿಕ್ಸ್ ಮಂತದ ಐನ ಕೊದ್ದಿರ ಬುಡೊಂದುಲ್ಲೆರು. ನನ ಐಕ ಒಂತೆ ಕರಿಬೇವುದ ತಪ್ಪು ಪಾಡ್ದು ಅರೆಪು ಎಡ್ಡೆ ಕೊದ್ದಿನಗ ಬೊದುಲಿರಿಗ ಪಾಡ್ದಿನ ನುಂಗೆಲ್ ಮೀನ್ಲ ಪಾಡಿರು. ಬೊಕ್ಕ ಒಂತೆ ಕಲ್ಲುಪ್ಪು ಪಾಡ್ದು ಚೂರು ಪೊರ್ತು ಬೇಯ್ತದಾನಗ ಮಸ್ತ್ ರುಚಿಯಾಯಿನ ನುಂಗೆಲ್ ಮೀನ್ಲ ಲತ್ತಂದ ಬಿತ್ತದ ಕಚ್ಪು ರೆಡಿ ಆಡ್.
ನನ್ನ ಓಡು ರೊಟ್ಟಿ ಮನ್ಪೆರಿಗಂದು ರಡ್ಡರೆ ಕಪ್ಪುದಾತು ಪೊಲಂತಾರಿನ ತೆಕ್ಕದು 3-4 ಗಂಟೆ ತುಂಬೆ ಬೊದುಲರೆಗೆ ಪಾಡ್ದಿರ್ತಿರು. ಐನಿತ್ತ ಮುಲ್ಪ ಮಿಕ್ಸಿ ಜಾರಿಗೆ ಪಾಡೊಂದುಲ್ಲೆರು. ಒಟ್ಟಿಗೆ 2 ಕಪ್ಪುದಾತು ಉರ್ಪಿರರಿತ ನೊಪ್ಪುಲ 2 ಕಪ್ಪುದಾತು ಪೆರೆದೀತಿನ ತಾರೈಲ್ನ ಪಾಡ್ದು ಬೊಕ ಒಂತೆ ನೀರು ಬೊಕ ಈತ್ ಬೋಡು ಆತ ಕಲ್ಲುಪ್ಪುಲ್ನ ಪಾಡ್ದು ಕಡೆ ಒಂದುಲ್ಲೆರು. ರೊಟ್ಟಿದ ಬಂದದ ಕನ್ಸಿಸ್ಟೆನ್ಸಿನ ಮುಲ್ಪ ಸ್ವಾತಿ ತೋಜ ಒಂದುಲ್ಲೆ ಜಾಸ್ತಿ ತಿಲ್ಪುಲ ಇಜ್ಜಿ ಜಾಸ್ತಿ ಗಟ್ಟಿ ಆದ್ಲ ಕಡೆತುಜೆರು. ಇತ್ತೆ ಒಂಜಿ ಮಣ್ಣದ ಓಡುನ್ ಬೆಚ್ಚ ಎಗ್ದೀದು ಅವು ಎಡ್ಡೆ ಬೆಚ್ಚ ಅನಗ ಬಂದನ್ ಮೈತೊಂದುಲ್ಲೆರು. ಓಡು ರೊಟ್ಟಿದೊಟ್ಟಿಗೆ ಕೋರಿದ ಕಜಿಪು ಮೀನ್ದ ಕಜಿಪು ಎಡ್ಡೆ ಆಪುಣು ಅಂದ್ ಅಣ್ಣ ನುಂಗೆಲ್ ಮೀನ್ದ ಕಜಿಪುದೊಟ್ಟಿಗೆಲ್ಲ ಓಡುದ ರೊಟ್ಟಿ ಮಸ್ತ್ ರುಚಿ ಆಪುಣು. ರೊಟ್ಟಿ ಮನ್ಪುನಗ ಸರಿಯಾದ ಕ್ವಾಂಟಿಟಿ ಅರಿ ತಾರೈ ನುಪ್ಪು ಪಾಡ್ದು ಮಂತಂಡ ನಿಕ್ಲಿಗ ಗ್ಯಾಸದ ರೊಟ್ಟಿ ಮನ್ಪುನಗಲ ತಿಕ್ಕೆಳ್ಳು ಮಂತಲೆಕ್ಕನೆ ಸಾಫ್ಟ್ ಆದು ಬರ್ಪುಂಡು. ಒಂತೆ ಪೊರ್ತು ರೊಟ್ಟಿಗೆ ಮುಚ್ಚಳ ಮುಚ್ಚಂದೆನೆ ಬೇಯ್ಪವಡು ಬೊಕ್ಕ ಒಂತೆ ಕಣ್ಣು ಬೋರ್ನಗ ಮುಚ್ಚಳ ಮುಚ್ಚಿದ ಬೇಯ್ಪದಾನಗ ಸಾಫ್ಟ್ ಆಯ್ನ ರೊಟ್ಟಿಲ ರೆಡಿ ಆಪುಂಡು. ರೊಟ್ಟಿ ಆವೊಂದುಪ್ಪುನಗನೆ ಮ್ಯಾರಿನೇಟ್ ಮಂತದೀತಿನ ಚಿಕನ್ಲ ಫ್ರೈ ಮನ್ಪುಗಂದು ಒಂಜಿ ತವ ದೀದು ಐಕ ಒಂತೆ ತಾರಾಯ್ದ ಎಣ್ಣೆ ಪಾರ್ದು ಫ್ರೈ ಮಂತೊಂದುಲ್ಲೆರು. ಮುಲ್ಪ ಸ್ವಾತಿ ಕೋರಿನ ತವಾ ಫ್ರೈ ಮಂತೊಂದುಲ್ಲೆರು. ನಿಕಲು ಬೋಡುತ್ತನ ಜಾಸ್ತಿ ಎಣ್ಣೆ ಪಾರ್ದು ಡೀಪ್ ಫ್ರೈಲ ಮಲ್ಪುಲಿ. ಕಬಾಬ್ದ ಮಸಾಲಗ ದಾದಪೂರ ಪಾರ್ದಿರಂದ ನಿಕಲ್ ತುಯ್ಯರತೆ ಮಸ್ತ್ ಸುಲಭ ಅಂಚನೆ ರುಚಿಲ ಮಸ್ತ್ ಎಡ್ಡೆ ಇತ್ತಂಡು. ನಿಕಲ್ನ ವರ ಇಲ್ಲಲೆ ಟ್ರೈ ಮಂತು ತೋಲೆ ಎಂಚ ಆತಳಂದ ಎಂಕ್ಲೆಗ್ ತೆರಿಪಾಲೆ. ಕೋರಿಚೂರು ಫ್ರೈ ಆನಗ ಐಕವಂತೆ ಕರಿಬೇವುದ ತಪ್ಪುಲ್ನ ಪಾಡೊಂದುಲ್ಲೆರು. ನೇತಾದ ಕಬಾಬ್ದ ಪರಿಮಳಲ ಎಡ್ಡೆ ಉಪ್ಪುಂಡು. ಪೀಸಿನ 2 ಸೈಡ್ಲ ಎಡ್ಡೆ ಫ್ರೈ ಮಂತದು ತೆತ್ತುಂಡ ಚಿಕನ್ ಗ್ರೀನ್ ಕಬಾಬ್ಲ ರೆಡಿ ಆಪುಂಡು. ಎಂಕಲ್ನ ಇನ್ನಿತ್ತ ಅಡಿಗೆ ನಿಕ್ಲಿಗೆ ಇಷ್ಟ ಆತಣಂದು ಎನ್ಮೆ. ಈ ಅಡಿಗೆ ನಿಕಲ್ನ ಅವರ ಇಲ್ಲ ಟ್ರೈ ಮನ್ಪುಲೆ ಅಂಚನೆ ನಿಕಲ್ನ ಫ್ರೆಂಡ್ಸ್ ಫ್ಯಾಮಿಲಿ ದೊಟ್ಟುಗ್ಲ ಶೇರ್ ಮನ್ಪುಲೆ. ನನಂಜಿ ಕುಡ್ಲದ ಎಡ್ಡೆ ಅಡಿಗೆ ದೊಟ್ಟುಗು ಎಂಕಲ್ ನಿಕ್ಲಿಗೂ ಪಿರ ತಿಕ್ವಾ. Until then, take care. Bye bye.